ಸುರೂತ ವರ್ಷದ ಎರ್ಮಾಳದ ತೆಂಕಬಡ ಜೋಡುಗರೆ ಕಂಬಳಕುಟ್ಟಡು ಬಳ್ಳದ ಮಲ್ಲ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೇರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ ದೇರ್ಲು. ಆ ನಂದಳಿಕೆ ಟೀಮ್ ದಾಗ್ಲು ಮಾತಿರ್ಲುಳ್ಳೇರು. ಶ್ರೀಕಾಂತ ಭಟ್ರನ ಆತ್ಮೀಯ ಮಿತ್ರರುಳ್ಳಿ ರಘುಚಂದ್ರ ಭಟ್ರು. ಭಟ್ರೆ, ನಮಸ್ಕಾರ. ಪನ್ಲೆ, ಪಂಡ ಇಂದು ಕಂಟಿನ್ಯೂಸ್ ಅದು ಮೂಜಿನೇ ಸರ್ತಿದ ಫೈನಲ್ ಪ್ರವೇಶ. ಅಂದು. ಎಂಚ ಒಂದು ಟೀಮ್ ದಾಕಲ್ನ ಒಪಿನಿಯನ್, ಈರ್ನ ಒಪಿನಿಯನ್ ಪನ್ಲೆ. ಟೀಮ್ ದಕಲ ಒಪಿನಿಯನ್ ಹಿಡಿದು ಹೊಸ ಕಂಬ್ಲೋಡ್ ಎಂಕಲೆಗ್ ಒಂಜಿ ಮ್ಯಾಟ್ಲು ಕಟ್ಟಿಟ್ಟ ಬುತ್ತಿ. ಹೊಸ ಕಂಬಳ. ಹೊಸ ಕಂಬ್ಲೋಡು ಎಂಕಲೆಗ್ ಒಂಜಿ ದುಂಬುಡಿಂಚಿಲ್ಲ ಹೆಮ್ಮೆಡ್ ಪನ್ಪುನ ಎಂಕುಲು. ಹೌದಲ್ಲ, ಒಂದೆಟ್ ಪನ್ಪುನತ್ತು. ಈ ಸರ್ತಿಲ ಎರ್ಮಾಳ ಕಂಬ್ಲೋಡ್ ಒಂಜಿ ಮ್ಯಾಟ್ಲು first award, second award ಎಲ್ಲೂ ಫೈನಲ್ ಬಗ್ಗಿಯ ನೆಕ್ಲೆಗ್ ಹ್ಯಾಟ್ರಿಕ್ ಬಹುಮಾನ. ಈ ಇಯರ್ಲೆಗ್ ತೊಂದರೆ ಇಲ್ಲ. ನಂದಳಿಕೆದ ಸೋಮುಗ್ಲ ಬಾರ್ಗಿಲ್ಲ, ಹೊಸ್ಮಾರ್ದ ಬಾರ್ಗಿಗ್ಲ, ಹೊಸ್ಮಾರ್ದ ಬಾರ್ಗಿಗ್ಲ ಒಂದು continue hat trick ಮೆಟ್ಲು ಎಂಜಿನಲ್ಲ award final ಪೋಕೊಂಡು ಎಂಕಲೆಗ್ ಒಂಜಿ ಸಂತೋಷ. ಎಂಕಲ ಟೀಮ್ ಪಂಡ ಮೆಗ್ಗೆ ಬಲ ಇತ್ತಿಲೆಕ್ಕನೆ. ಕುಶಾಲ್ ಮಲ್ತೊಂಬ, ನಿರಂಬ ಪಸೊಂಬ, ಜೋಕ್ಲಾಟಿಗೆ ಜಾಸ್ತಿ. ಮ್ಯಾಡ್ಲ ಆಯ್ಜಿಡ್ಲ ಆತೆ ಬುಲ್ತೊಂದೇ ಓಪ. ಮ್ಯಾಡ್ಲ ಅಂಡ ಒಂಜಿ ಖುಷಿಟೇ ಓಪೇರು ಮಾತೆರ್ಲ. ಅವು ಒಂಜಿ ಅಂಕಲ ಪ್ಲಸ್ ಪಾಯಿಂಟ್. ಮಲ್ಲೆ, ಇನ್ನಿತ್ತ ಫೈಟ್ ಎಂಚ ಇತ್ತುಂಡು? ಇನ್ನಿತ ಪಂಡ ಎ ಬಿ ಮೆಟ್ಲ ಆವೊಂದಿತ್ತುಂಡು. ಒಂಜಿ ಆಜಿ ಪಾಯಿಂಟ್ ಚೂರು ಪೋಂಡು. ಅವೆನ್ ನೆಕ್ಸ್ಟ್ ಎಲ್ಲ ಕಂಬ್ಲ ಇಂಪ್ರೂವ್ಮೆಂಟ್ ಮಲ್ತದು ಪಂದ್ ಒಂಜಿ ಪ್ರಯತ್ನ ಉಂಡೆ ಎಂಕಲ. ಪ್ರಯತ್ನ ಮಲ್ತೊಡ್ಲ. ಇನ್ನಿತ್ತ ಮೆಟ್ಲ ಮೆಲ್ತನ. ಇನಿ ಪಂಡ ಸೋಮುಲ ಆನಂದ್ ಮಾಣಿದ ಪಂಡ ಇನಿ ಹ್ಯಾಟ್ರಿಕ್ ದ ಮೆಟ್ಲ. ಸೋಮುಲ ಬಾರ್ಗಿಲ ಬಲ್ಲೆಡ್. ಹಾ. Hat trick. Hat trick ಎಡ್ಡೆ ಉಂಡು. ಮಾತೆರೆಲ್ಲ ಬಾರಿ ಖುಷಿ ಆಂಡ್. ಫೈನಲ್ ಪೋಪುನೇ ಖುಷಿ. ಮಸ್ತ್ ಖುಷಿ ಆವೊಂದುಂಡು. ಇನಿ ಸೋಮು ಹ್ಯಾಟ್ರಿಕ್ ಮೆಡ್ಲ್, ಮೂಜನೇ ಮೆಡ್ಲ್. ಮಸ್ತ್ ಖುಷಿ ಆವೊಂದುಂಡು. ಪಂಡ ಹೊಸ್ಮಾರ್ದವರಿಗೆ ಎಡ್ಡೆ ಏರು ಕೊಡ್ತೇನೆ ಎಂಕಲೆಗ್. ಹೊಸ್ಮಾರ್ದ ಎಂಕಲೆಗ್ ಬುಡ್ದು ಪಾಡ್ದಿಜ್ಜೆರ್. ರಡ್ಡ್ ಎಡ್ಡೆ ಏರು ಎಂಕಲೆಗ್ ರಡ್ಡ್ ಏರ್ಲ ಕೊಡ್ತೇವೆ. ಬೆಟ್ರೆಗ್ ಒಂಜಿ ಮೆಡ್ಲ್ ಆವೊಡು, ಅವು ಎಡ್ಡೆ ವಿಷಯ. ಬಾರಿ ಖುಷಿ. ಬಾರಿ ಖುಷಿ. ಪನ್ಲೆ, ನಂದಳಿಕೆದ ಒಂಜಿ ಅಭಿಮಾನಿ ಸಮೃದ್ಧ ಸಾಣೂರ್, ಪನ್ಲೆ ಎಂತ ಒಂದುಂಡು? ಬಾರಿ ಖುಷಿ ಆವೊಂದುಂಡು. ಇನಿ ಎಂಕ್ಲೆ ಎ ಬಿ ಆಪುನ ಬಾರಿ ಖುಷಿ ಆಸೆ ಇತ್ತ ನಮ್ಮ. ಆಂಡ ಬ್ಯಾಡ್ ಲಕ್ ಎಂಕಲ್ನ. ಆಂಡ ಒಂದು ಬಿ ಏರು ಸೋಮುಲ ಬಾರಿಗೆಲ್ಲ ಎಂಕ್ಲೆ ಒಂಜಿ ಬಾರಿ ಖುಷಿ ಮಲ್ತುಂಡು. ಅವೆ ಬಾರಿ ಖುಷಿ ಎಂಕ್ಲೆಗ್. Full team support ಉಂಡು. ಬೊಕ ಎಂಕ್ಲೆಗೆಲ ಫುಲ್ ಒಂಜೆಲಾಗ ಬ್ರದರ್ಸ್ ಬ್ರದರ್ಸ್ ಲಾಕ ಉಲ್ಲೆರ್. ಬಾರಿ ಖುಷಿ ಆವೊಂದುಂಡು. ಸೋಮ ಇರುತ್ತೆ ಬಗ್ಗೆ ಪಂಡ ರಡ್ಡ್ ಬದ್ದರ ಪಂಡ ಪೋಯಿ ಸರ್ತಿ ಒಂದ್ ರಡ್ಡ್ ವರ್ಷ ಈಗ ಮೆಟ್ಲ ಆತಿಜ. ಸೋಮವಾರ ಇತ್ತ ಮೆಡ್ಲ್ ಆತಿಜ ಈಗ ನಮಕ್ ಬತ್ತೆ. ಬೊಕ್ಕ ಕೆಲವರು ಪಣೊಂದಿತ್ತೆರ್ ಆಪುಜಿ ಆಪುಜಿ ಪಂದ್. ಆಂಡ್ ಎಂಕ್ಲೆಗ್ ಒಂಜಿ ಹ್ಯಾಟ್ರಿಕ್ ಆಂಡ್. ನಮಕ್ ಬತ್ತೆ ಅವು ಒಂಜಿ ಪ್ಲಸ್ ಲಾ ಉಂಡು ಪಾಯಿಂಟ್. ಬೊಕ್ಕ ಒಂಜಿ ಲಕ್ ಪನ್ಪೆರ್ತ, ಲಕ್ ಲ ಒಂಜಿ ಬತ್ತುಂಡು. ನಿಖಿಲ್ನ ಗಿಡಪನಾರ್ನ ಎಫರ್ಟ್ ಬಗ್ಗೆ. ಯಾರು ಬಂಡೇರಿತ್ತೆ ಮೋಸ್ಟ್ಲಿ, ಯಾರನ್ನ ಮಂಡೆಡ್ಲ ಒಂಜಿ ಸ್ಟಿಚ್ ಉಂಡು. ಆಂಡಲ ಏರು ಗಿಡ ಒಂದಿಲ್ಲೇರು. ಆರ್ನ ಬಗ್ಗೆ ರಡ್ಡ್ ಪಾತೆರ. ಅಂದ್ ಮುರಾನಿ ಯಾರು ಬೂರ್ದಿತ್ತೇರು ಅಷ್ಟು ಏಳು ಸ್ಟಿಚ್ ಬಾರ್ದಿರ್ಗೆ. ಆಂಡಲ ಆರ್ ಬುಡ್ತಿನ ಇಜ್ಜಿ. ಅವಲ್ತು ಪಗರ ಒಂದು ಸೂಪರ್ ಸೂಪರ್ ಗಿಡ. ಯಾರನ್ನ ಎಫರ್ಟ್ಸ್ ನಮ್ಮ ಪಂಡ್ರೆ ನಿಂತಿದ್ದಲ್ಲ. ಫಸ್ಟ್ ಮಾರ್ದಾರ ನಮ್ಮ ರಡ್ಡೇರ್ಲ ಕೊಡ್ತೀರಿ ಎಂಗ್ಲೆ. ಅವು ಖುಷಿ ಆಪುಂಡು. ರಡ್ಡೇರ್ಲ ಟಾಪ್ ಆರ್ ಒಂದಿಲ್ಲ ಇನಿ. ಬದ್ರಿಲ ಟಾಪ್ ಆರ್ ಒಂದನ್ನು, ಬಾರ್ಗಿಲ ಫಿನಿಶಿಂಗ್ ಟಾಪ್ ಇನಿ. ಇನ್ನಿತ ಕೇಂದ್ರ ನಿಜ್ಜಿ ಫಿನಿಶಿಂಗ್ ನಮ್ಮ ಸೂಪರ್. ರಡ್ಡೇರ್ಲ ಹೊಸ್ಮಾರ್ದ ಕೊಡ್ತೀನಿ. ರಡ್ಡೇರ್ಲ ಎಂಗ್ಲೆ ಸೂಪರ್ ಕೊಡ್ತೀರಿ. ಆರಿಗೆ thanks ಮಸ್ತ್. ಅಂದ್ ಅವೇ ಪೂರಗುಲ್ ಪನೊಂದುಲ್ಲೆರ್ hat trick medal ಅಂದ್. ಬಟ್ ಇನಿ ಒಂಜಿ ಎಂಕಲೆ ಫಸ್ಟ್ ಅವಾರ್ಡ್ ಒಂಜಿ ಬಾರಿ ಆಸೆ ಉಂಡು ಸೋಮು ಬೊಕ್ಕ ಬಾರ್ಗೆ. ಅವೇ ಎಂಕುಲು ಹೋಪ್ಫುಲ್ ಅದುಲ್ಲ. ಹಾಕೊಂಡು ಒಂದು ಎಂಕಲೆಗ್ಲ ಒಂಜಿ ಆಸೆ ಉಂಡು. ದೇವರ ದಯ ತಂಡ ತೂಕ ಹಾಕಗ ಅಂದೊಂಜಿ. ಮಸ್ತ್ ಖುಷಿ ಒಂದುಂಡು ಎಂಕ್ಲೆಗ್. A B A B medal ಆವಡ್ ಮಸ್ತ್ ಆಸೆ ಇತ್ತ. ಪಂಡ ಎಂಕ್ಲೆ ಬಾರಿ ಬತ್ರಿಗೆ ಸಾಲ್ ತಿಕ್ಕಂಡ ನಾವು ಹಾಕು ಪನ್ಪಿನ ಧೈರ್ಯ ಇಡುತ್ತೆ ಎಂಕುಲು. ಅಂಚೂರು ಬ್ಯಾಡ್ ಲಕ್, ಒಂಜಿ ಪಾಯಿಂಟ್ ಇಡ್ ಪೋಯಿನತ್ರೆ. ಅಂಚ ಉದ್ದಲ ಕರೆ ಬೊಕ ದಾಲಾನ್ ಪೆರ್ಲ ಆಯ್ಚಿ. ಬೊಕ ಅವು ತೀರ್ನಾತ್ ಪತ್ತೊಂದು ಬತ್ತುಂಡು. ನನಲ ಕಂಬ್ಲ ಉಂಡು, ಒಂಜಿ ಏಳ್ ಕಂಬ್ಲ ಉಂಡು. ಬೊಕ ದೇವೆರ್ ಕೈ ಬುಡಯೆರ್. ಎಂಕುಲ ಬನ್ನ ಎಂಕುಲ ದನಿಕುಲ್ಲ ಬೊಕ ನಂದಳಿಕೆ ದನಿಲ ಆತ್ ಕ್ಲೋಸ್ ಇತ್ತುಂಡು. ಅಕ್ಲು ಅಕ್ಲೆ ಅಕ್ಲೆಗ್ ನನ್ ನಮ್ಗೆ ಮೆಡ್ಲ್ ಆಯ್ತು ಮಲ್ಲೆಜ್ಜಿ. ನಂದಳಿಕೆ ಮೆಡ್ಲ್ ಆವಡ್ ಪಂತ ಅರ ರಡ್ಡೇರುಲ ಕೊಡ್ತೆ. ಸುರುಕದ ಅಕ್ಲೆಗ್ ರಡ್ಡ್ ಜನಕ್ thanks ಪನೊಂದುಲ್ಲೆ. ನಂದಳಿಕೆದ ಭಟ್ರೆಗ್ಲ, ಹೊಸ್ಮರ್ದ ದನಿಕ್ಲ ದನಿಕ್ಲ. ಅಂಚನೆ ಇನಿ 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 ಆಂಡಲ ಒಂಜಿ ಫಸ್ಟ್ ಮೆಡ್ಲ್ ಆವಡ್ ಬಂದ್ ಮಸ್ತ್ ಆಸೆ ಉಂಡುಲ್ಲ. ದೇವೆರ್ ದಾದ ಅನ್ಪೆರ್ ಗೊತ್ತುಜ್ಜಿ. ನಾನು ತೋಡತ್ರೆ ಫೈನಲ್ ತೂಕ ದಾದ ಅಂದ್. ಬೊಕ್ಕ ಎಂಕ್ಲೆಗ್ ನಂದಳಿಕೆ ಟೀಮ್ ದಾಗ ಮಸ್ತ್ ಸಪೋರ್ಟ್ ಉಲ್ಲೆರ್. ಅಂಚೆ ಎಂಕ್ ಹೊಸ್ಮಾರ್ದ ಟೀಮ್ ದಾಗ ಮಸ್ತ್ ಅಕ್ಲೊಟ್ಟಿಗೆ ಅಭಿಮಾನಿ ಉಂಡು. ಅಂಚನೆ ದೇವೆರ್ ಕೈ ಬುಡಯೆರ್. ನಾ ದಾದ ಬಂದ್ ನೆಕ್ಸ್ಟ್ ತೋಡತ್ತ. ಕೊಂಬುದಾರು ಪಲ್ಲೆ ಜಯಂತಿ ಎಂಚ ಒಂದುಂಡು ಪಲ್ಲೆ. ಎರ್ಮಲ್ ಕಂಬಳ ಬಾರಿ ಖುಷಿ ಆಂಡ್, ಬಾರಿ ಗೌಜಿ ಆಂಡ್. ಬಾರಿ ಎರ್ಲು ಪೂರ ಎಡ್ಡೆ ಬೈದ. ಅದು ಬಾರಿ. ನಿಕ್ಲೆ ಎರ್ಲು ಬಾರದಿತ್ತೆ ಫೈನಲ್ ಪ್ರವೇಶ ಮೆಟ್ಲು ಗ್ಯಾರಂಟಿ ಅಂಡ್. ಐತ ಬಗ್ಗೆ ರಡ್ಡ್ ಪಾತೆರ ಪನ್ಲೆ. ಮೆಡ್ಲು ತೊಂದ್ರೆ ದೇವೆರ್ ಧರ್ಮ ಎರ್ ಭಟ್ರೆಗ್ ಒಂಜಿ ಎಡ್ಡೆ ಮೆಡ್ಲು ಆವೊಡು. ಎರ್ಮಾಲ್ದ ಕಂಬ್ಳ ಎಂಚಾಂಡ್? ಪ್ರಥಮ ವರ್ಷದ ಕಂಬ್ಳ ಎಂಚ ಆಯೋಜನೆ ಮಲ್ತೆರ್? ಮಾತು ಮದಪರೆಗೆ ಇಜ್ಜಿ. ಫಸ್ಟ್ ಕಂಬ್ಲೋಡ್ ಎಂಕ್ಲೆ ಮ್ಯಾಡ್ಲ ಮದಪರೆಗೆ ಇಜ್ಜಿ. ಎರ್ಲುಲ ಅವಿನ ಅಂಚೆನೆ ಪಾರ್ದ ಗಿಡವನ್ನ ಇಲ್ಲ ಒಂದಿತ್ಲ. ಎಂಕಲ್ ನಾವು ಬುಡ್ಪಿನ ಇರುವಂತೆ ದಂಡೆ ಬೂರುಂಡು. ದಂಡೆ ಬೂರ್ನಲ್ಲಿ ಹಾಕದು ಆ ಎರುನು ಸಮ ಮಲ್ತದು ಕನದೆ ಮಂಜೆಟ್ಟಿ ಮಿತ್ತದು ಮೂಜಿ ಪಾಯಿಂಟ್ ಹಾಕಿ ಎಂಕಲ್ ಆಯ ಆಯ ಗಿಡವನ್ನ ಸಮ ಪೂಜಿನ ಎರ್ಲು ಪೋಪಿನೆ. ಆಯನ ಆಯ ನಿಜವಾದ ಆಯಗ ಸಂದೋಡು ಆಯನ ಬೇಲೆಡು ಎರ್ಲು ಮಿತ್ತಾಯ ಇಜ್ಜಿಂದಾಂಡ ಮಾತೇರ್ನ ಮೋಣೆಲ್ಲ ಚಪ್ಪೆನೆ ಅಂದ್. ಒಂಜಿ ಫಸ್ಟ್ ಅದು ಆಯಗ್ ಒಂಜಿ thanks ಮಾತಿರ್ನ ಬರೋದು. ನಾನು ಫೈನಲ್ ಇತ್ತೆ ದಾದವಾಲ್ ಪೇರ್ತು ಓಡು ಒಂಜಿ ಫಸ್ಟ್ ಆವಡು ಒಂಜಿ ಅಭಿಲಾಷೆ ಉಂಡು. ನನ್ನ ದೇವರ ಮಿತ್ತು ಬಾರ. ಏನ ಪಂಡ ಎಂಕ್ಲೆ ಒಂಜಿ ಬಾರಿ ಒಂಜಿ ಸತ್ಯದ ಜಾಗ್ ಅಂಚ ಅದೊಂಜಿ ಮೇಡ್ಲಾಂಡ್. ಪ್ರತಿ ಕಂಬಳಡ್ ಒಂಜಿ ಪೊಸ ಕಂಬಳಡ್ ಒಂಜಿ ಮೇಡ್ಲ ಆಪುಂಡು. ಬಾರಿ ಒಂಜಿ ಖುಷಿತ ವಿಷಯ. ಇನಿಲ ಒಂಜಿ ಎ ಬಿ ಆಪುನ ಅಂದಾಜು ಇತ್ತುಂಡು, ಆಂಡ ಅವು ತತ್ತುಂಡು ಆಯ್ಜಿ ಮಲ್ಲೆಜ್ಜಿ. ನೆಕ್ಸ್ಟ್ ಕಂಬಳಡ್ ಆವು. ಆಂಡ ಬಾರಿಗೆ ಬರ್ಪುನ ನೀರು ಅಲೆ ಬೇರ್ನ ಒಂಜಿ ಇರು ನಿಜವಾದ ಪೈರುಡು ಬೆಳುವ ಇಡಿ ಅಂದೆತ್ತು ಕೊಡ್ತೀನಿ ನೀರು ಶಿವಕಾನ್ ಉಂಟು ಶಿವನಂದ ಬಂಡು ಪೂಜಾರಿ ಮೇರೆಗ್ ಮೇರ್ನಿಲ್ಲಡ ಅವು ಬಾರಿ ಪಾರ್ದಿತ್ತುಂಡು. ಅಲ್ತ್ ಬೊಕ್ಕ ಅವು ಹಿರಬೆಟ್ಟುದಾರೆ ಮೇರೆ ಕುರ್ನಿ. ಹಾ, ಹಿರಬೆಟ್ಟು ಶಿವಪಾನರಿಗೆ ಅಲ್ತಿಡ್ದವು ಸೂರ್ಯ ಸುಮಾರು ದಾರಿಗೆ ಪೋಂಡು. ಉಂದೇ ಮೇರ್ನ ಶಿವನ ಶಿವಕಾನ್ ಉಂಟು ದಾರ್ಲ ಒಂಜಿ 2 ಸಾವಿರದ ಪಾತಿರುವೆ. ಪನ್ಲೆ, ರಡ್ಡ್ ಪಾತೆರ ಪನ್ಲೆ. ಎಂಕ್ ಬಾರಿ ಖುಷಿ ಆಂಡ್ ಮೆಡ್ಲ್ ಆಯ್ನಿಟ್ಟು. ಕಿಂಜಿದಿಂಚ ಅಂತ ತಾಂಗಿದ ಅದು ಒಂಜಿ 10 20 ತಾಂಗದು ಎಂಗಲ ಒಂಜಿ ಪುದರ್ ಕಂದ ಸಾಧಾರಣ ಮೆಟ್ಲು ಇದು ಒಕ್ಕ ಬಟ್ಟೆಲ ಒಂಜಿ ಮೆಡ್ಲ್ ಆಯ್ನ ಖುಷಿ ಆಂಡ್, ಬಾರಿ ಖುಷಿ ಆಂಡ್. ಟೀಮ್ಗಳ ಖುಷಿ ಆಂಡ್. ಯಾನ್ ದುಂಬುಡಿನ ಜಟ್ಟು ಬರಂತೆ ಟೀಮ್ಡು ಅವು, ಅದಕ್ಕೆ ಬಾರಿ ಖುಷಿ. ಸರ್, ಅಂಚ ಬೊಕ್ಕ ಏನ ಪನ್ನಗ ಎಂಗ್ಲ ಎಂಗ್ಲ ಪರ ಪರಪೆಲಿ ಮೂಲೊಂಜಿ ಪರಪೆಲಿ ಉಂಡು ರಂಜಾನಲ್ ಬಾರಿ ಮರ ಕಟ್ಟು ಮಾದ ಬುಡ್ದು ಸಾಣೂರು ದಯಾನಂದ್ ಮೇರು ಬಾರಿ ಈರೇತ್ ವರ್ಷ ಉಳ್ಳಾರ್ ನಂದಳಿಕೆ team ದ ಪನ್ಲೆ. ಬಾರಿ ಪರಪೆಲಿ. 7 ವರ್ಷ. ಕಂಬಳ ಕೂಟೋಡು ಬಾರಿ ವರ್ಷ ಸರ್. ಟೀಮ್ ದ ಬಗ್ಗೆ ರಡ್ಡ್ ಪಾತೆರ ಪನ್ಲೆ. ಟೀಮ್ದ ಬಗ್ಗೆ ಎಂಚಿನ ಮಾತು, ಎಂಗ್ಲ ಟೀಮ್ ತೊಂದ್ರೆ ಅಜ್ಜಿ, ಪೂರ ಸೆಟ್ಟಿಂಗ್ ಉಂಟು. ಬಾರಿ ಎಡ್ಡೆಡ್ ಉಲ್ಲ. ಒರಿ ಮರ ಕಟ್ಟನಾಗ ಒರಿ ಇನ್ನು ಮಲ್ತದ್ದು ಪೂರ ಅಡ್ಜಸ್ಟ್ಮೆಂಟ್ ಮಲ್ತೊಂದು. ಇವ್ರು ಮರ ಕಟ್ಟಲ್ಲ ಮರ. ಒಂದು ಮರ ಕಟ್ಟುಂಡು. ರಂಜನ್ ಪನ್ಲೆ, ರಡ್ಡ್ ಪಾತೆರ. ಬಾರಿ ಖುಷಿ ತೇಸ ಇನ್ನೊಂಜಿ ಖುಷಿಯಿಂದ ಆದ್ರೆ ಕಡೋರ ಚೂರು ಬೇಜಾರ ಅದೇ ಬಂಡ ಅವನಿಗೆ ಎಲ್ಲ ಬೀಲ ಆಪುನಟ್ಟು ಒಂದು ಲಕ್ಷಣ ಇತ್ತಿಲ್ಲ, ಅದು ಚೂರು ತತ್ತನ ಅತ್ತೆ. ನನ್ನ ಇತ್ತೆ ನನ್ನ ಇತ್ತೆ ಬಿ ಒಂಜಿ ಫೈನಲ್ ಬತ್ತಂಡು. ಈ ಬಿ ಫೈನಲ್ ಆತನ ಅತ್ತೆ ಫಸ್ಟ್ ನಮ್ಮ ಮೆಟ್ಲ್ ಮಲ್ಪುನ ಚಾನ್ಸ್ ತಿಕ್ಕುವ ಒಂಜಿ ಧೈರ್ಯ ಉಂಡು. ಬೊಕ ಎಂಕುಲ್ನ ದನಿಕುಲ್ಲ ಅಂಚೆನೆ ಎಡ್ಡೆ ಉಂದುಲ್ಲ, ನೀತಿ ನಿಯಮ ಪೂರ ಬಾರಿ ಎಡ್ಡೆ. ಆರು ಮಾತೆರೆಲ್ಲ ಒಂಜಿ ನೆಟ್ ತೂಪೇರು. ಬೊಕ ಟೀಮ್ ಎಡ್ಡೆ ಸುಮ್ಮ ಆರು ಪೂರ ಬಾರಿ ಕ್ರಮೊಟ್ಟು ಎಂಕ್ಲೆನ ಇತ್ತಿನ ಹಿಡಿದು ಸೇರಿದು ಸುಮಾರು ಕರಿಂಜಿರ್ದು ಕೊಂಬೆನೊಟ್ಟಿಗೆ ಇತ್ತಿನಿ ಇಪ್ಪುಣೆ ಸುಮಾರು ವರ್ಷ ಅಂಡು ಐಟೆ ಉಲ್ಲ ಇತ್ತೇನೆ ಇತ್ತೆ ಮರ ಕಟ್ಟೋದು ಇಲ್ಲ, ಮತ್ತೆ ಮರ ಕಟ್ಟೋದು. ಬಾರಿ ಒಂಜಿ ಸರ್ವಿಸ್ ಈರೇತ್ ವರ್ಷ ಉಳ್ಳಾರ್? ಯಾನುಜಿ 3 ವರ್ಷ, 3 ವರ್ಷ ನಂದಾಳಿಕೆ ಬರ್ತದೆ. ಐಡ್ದು ಬೇಲಿಡೆ ಕಂಬಳ ಬೈತ್ನಿ ಬಟನ್ ಒಟ್ಟು ಬರ್ತದೆ. ಒಂಜಿ 3 ವರ್ಷ ಆಯ್ತು. ಬಾರಿ ಒಂಜಿ ಖುಷಿತ ವಿಷಯ. ಮಾತಾಡಲ್ಲ ಸೊಲ್ಮೇಲೆ. ಸರಿ ಸರ್, ಓಕೆ. ಬಾರಿ ಒಂಜಿ ಎಡ್ಡೆ team. Ice cream ಪೂರ ತಿನ್ನೊಂದಿಲ್ಲಾರೆ, ಖುಷಿಟ್ಟಿಲ್ಲಾರೆ. ಆವಡೆ ಬಸ್ ಸೊಲ್ಮೇಲು. ಇನ್ನಿತ್ತು ಫೈನಲ್ ಪ್ರವೇಶ ಮಲ್ತನ ನಂದಳಿಕೆ ಟೀಮ್ ದಾಖಲ ಪಾತೆರ ನನಾದ ಮೆಟ್ಲ ಆವಡೆ. Thank you so much. ಶುಭ ಆವಡೆ. Thank you. Jai Nandalike. ಏ ನಂದಳಿಕೆ.